ನಾನು ಸೂರ್ಯ ಅಡಿಗೆ ಎಣ್ಣೆನೇ ಉಪಯೋಗಿಸ್ತಾ ಇದ್ದೀನಿ. ನೀವು? ಬೆತ್ತಂದಡ್ಕ ಬೆದರಾಡಿಗುಂಡ ಚೀಮುಲ್ಲಂಗರ ಮನೆ ಮಾಮಲ್ಲಗಿರಿ ಮಂದಾಲಗಿರಿ ಮಾಮೇರಿ ಪರ್ವತಡು ಪಂಜಿನ ಕಾಳಿ ಪಂಜಿನ ಗುಜ್ಜರನ ಗರ್ಭ ಸಂಜಾತೆ ಆದ ನರೆಲುನ ಕೇಂಡ್ರು 400 ಮುರೆಲುನ ಕೇಂಡು 300 ನರೆಲು ಮುರೆಲುದು ಐನು ಕಿನ್ನಿಲಿಡು ಒಂಜಿ ಕಿನ್ನಿದ ಒರುವಾದ ಮಹಾವಿಷ್ಣು ದೇವರನ ಅಂಶ ಆಯಿನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಚಿತ್ತ ಧರ್ಮದೈವ ಆ ವಾರಾಹಿ ಜನನಾಡು ಪಣಪನ ಪಾರ್ದನೋಡ ಕೇಣಬ ಅಂಚಿತ್ತಿನ ತಿರುಪತಿ ತ್ಯಾಂಪು ದೇವರನ ಗುಡ್ಡೆಡು ಉಂಡಾಯಿನಂಚಿತ್ತಿನ ಧರ್ಮದೈವ ಅಣ್ಣಪ್ಪೆ ಅಲ್ತಿರ್ದು ತುಳುವನಾಡು ಡೊರ್ಮೆ ಘಟದ ಬರೀಡ್ದು ಬತ್ತನ ಸಮುದ್ರದ ಪೊಡೆ ಮುಟ್ಟೋಗಲ 4 ರಾಜ್ಯೋಡ್ಲ ಖ್ಯಾತಿ ಪೋಪನ ಒಂದು ಚರಿತ್ರೆ ತೂಪ ಮೂಡಾಯಿ ಕುಟುಂಬಗೂ ಬತ್ತದು ಅಣ್ಣಪ್ಪೆಂದಾಂಡ ಸೇಮೆಕಲ್ಲಿಗೆ ಪೋದು ಸೇಮೆಕಲ್ಲ ಪಂಜುರ್ಲಿ 400 ಸೇವೆಯನ್ನು ಪಡೆದ 400 ಪಂಜುರ್ಲಿ ಇಂಚ ಒಂಜೊಂಜಿ ಕ್ಷೇತ್ರಗೂ ಪೋದು ಒಂಜೊಂಜಿ ಪುರಾ ಪೊಡವೆ ಕಟ್ಟದ ನಟುಡು ಉಂತುದು ಕಟ್ಟದಲ್ ತಾಯಿ ಪಂಡದೆ ಪುದರು ಪಡೆಯಂದಂಡ ಬಾಯಿ ಬರನ್ ಲೆಕ್ಕ ಉಂತುದು ಆಯಿ ಪೊಟ್ಟೆ ಪಂಜುರ್ಲಿ ಪಣಪನಂಚಿತ್ತನ ಪುರಾಪನ ಪಡೆಪೆ ಅಲ್ಪಲ್ಪ ತನ್ನ ಅವತಾರಗಳನ್ನು ದೆತ್ತೊಂದು ಜಾಗೆಡು ಅಧಿಕಾರಡುಂತು ನಂಚಿತ್ತನ ಜಾಗೆದ ಪಂಜುರ್ಲಿಂದಂಡ ಕುಟುಂಬದ ಅಧಿಕಾರಗೂ ಬತ್ತಂದಂಡ ಕುಟುಂಬದ ಪಂಜುರ್ಲಿ ಪಣಪನಂಚಿತ್ತನ ಪುರಾಪನ ಪಡೆಪೆನ ತೂಪ ವಿಶೇಷವಾದ ಪಂಜುರ್ಲಿನ ಚರಿತ್ರೆ ನಮ್ಮ ಬಡಪಾದ ಪಯಂದಂಡ ತುಳುವನಾಡದ ಆದಿದ ದೈವವ ಒಂದಕ್ಕೆ ಎನ್ನಗ ಅವು ಪಂಜುರ್ಲಿ ದೈವ ಅಂದ ಪಣಪೇರೆ ಕಲಿಯುಗೋಡು ಕುಟುಂಬಗೂ ತಿರ್ಲಾಯಿನ ರೋಮಡುಂಡಾಯಿನ ಭೂಮಿ ಉಂಡಾನಗ ಉಂಡಾಯಿನ ತಾಂಕಂಡ ತಮ್ಮಲೆ ಆದ ಪೆದ್ದುಂಡ ಅಪ್ಪೆ ಅದು ಕಾತೊಂದು ಬರಪನ ಒಂದು ಕಾರ್ಣಿಕದ ಶಕ್ತಿ ಇತ್ತಂಡ ಧರ್ಮದೈವ ಅಣ್ಣಪ್ಪಂಜಲ್ಲಿ ಈ ಕ್ಷೇತ್ರಗೂ ವಾ ದೇವರ ಬರಡು ವಾ ದೈವಳು ಬರಡು ಮಾತೆರೆಗಳ ಜಾಗ ಬಿಡುಕೊರ್ನಂಚಿತ್ತನ ದೈವ ಅಂದಿತ್ತಂಡ ಧರ್ಮದೈವ ಅಣ್ಣಪ್ಪಂಜಲ್ಲಿ ಜುಮಾದಿನೊಟ್ಟಿಗೆ ಬಂಟೆ ಆದಿತ್ತೊಂದು ಮಾತ ದೇವರನ್ನ ಒಟ್ಟಿಗೆ ಗಣಮನಿಯಾದ ಸಾರತುಡಿಪ್ಪನಂಚಿತ್ತಿನ ದೈವ ಅಂದಿತ್ತಂಡ ಧರ್ಮದೈವ ಅಣ್ಣಪ್ಪಂಜುರ್ಲಿ ಪಣಪನವೆನ್ ತೂಪ ಕುಟುಂಬಗ ಅತಿ ಅಧಿಕಾರದ ದೈವನೇ ಪಂಜುರ್ಲಿ ಅಂಚಿತ್ತಿನ ಧರ್ಮ ದೈವಳನ ಕಾರ್ಣಿಕದ ಪೊಲಬಲೇನ ಬುಡ್ಪ ಒಂದು ಪೋವಡು ಆ ನೇಮನೇರಿ ತುಂಡ ಯಾರಂದು ಆ ದೈವ ಸಾನ್ನಿಧ್ಯದ ಮೂಲ ನೆಲಕ್ಕೆ ಪೋವಡು ಅವಳು ಪೋದು ಸತ್ವಳನ ಕಾರ್ಣಿಕನು ತೆರೆಯೋನಡು ಪಣಪನಂಚಿತ್ತನ ಆಸೆಡ್ ನಮ್ಮ ಟಿವಿ ಕಟ್ಟಿನಂಚಿತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮನ ದೈವ ನಡೆ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ ತುಳುವ ನಾಡು ಡೊರ್ಮೆ ಜಾಗೆಗೊಂಜಿ ಚರಿತ್ರೆ ಉಂಡು. ಈ ಪಡುಪಣಂಬೂರದ ನಿಲೆಟ್ ಅರಸೊತ್ತಿಗೆದ ಆ ಕಾಲೋಡು ಈ ಪ್ರದೇಶ ಸಂತೆಕಟ್ಟೆ ಆದಿತ್ತಂಡು ಒಂದೊಂದು ವ್ಯಾಪಾರಿ ಕೇಂದ್ರ ಆದಿತ್ತಂಡು ಅಂಚಿತ್ತಿನ ಸಂತೆಕಟ್ಟೆಡು ವ್ಯಾಪಾರಿ ಕೇಂದ್ರ ಆದಿತ್ತಿನ ಈ ಸಾನ್ನಿಧ್ಯಡು 400 ದಕಲು ಬತ್ತದು ಬೇರೋಗ ಬರೊಂದಿತ್ತೇರೆ 400 ದಕಲು ಈ ನಡಕ್ಕೆ ಬೇರೋಗ ಬರ್ಪನಂಚಿತ್ತಿನ ಸಂದರ್ಭಡು ಅಕ್ಕಲಿನ ರಾತ್ರಿಗಾವಡು ಪಗೆಲ್ಗಾವಡು ಅಕ್ಕಲನದಾಲ ಹೆಚ್ಚಿಗೆ ಕುಂದೇಲುಪುರ ಆನಂದಂಡ ಕಾಪುನು ಏರಂದಕ್ಕೆ ಎನ್ನಗ ಈ ಜಾಗದ ಅಧಿಕಾರದ 400 ಪಂಜುರ್ಲಿ ಈ 400 ದಕ್ಲಿನ ಕಾತಿನೆಟ್ಟ ಹತ್ರ ಈ ಜಾಗದ ಪಂಜುರ್ಲಿಗೆ 400 ಪಂಜುರ್ಲಿ ಪಣಪನ ಪುರಾಪ ಆಯ್ತಂಡೆ ಐಟುಲ ನೆಕ್ಕೊಂಜಿ ನಗತ ಪಂಜುರ್ಲಿ ಪಣಪನಂಚಿತ್ತನ ಪುರಾಪುಲುಂಡು ಈ ಕ್ಷೇತ್ರಡು ಬತ್ತದು ಬೂರ್ನಂಚಿತ್ತನ ಮಡಲನ್ನು ಪತ್ತೊಂದುಬೋದು ಎಂಕ್ಲೆಗೆ ಬೆಂದಿರು ಮುರಿಪೆರಾವು ಅತನ ಮುರಿಪೆರೆಗಾವು ಪಣದ ಮಡಲು ಕೊನೆ ಇರಂದಂಡ ಆ ಮಡಲದ ಬೆರಿ ಪತ್ತೊಂದು ಪೋದು ಕೊನೆ ಊರ್ದಿನಂಚಿತ್ತನ 400 ಪಂಜುರ್ಲಿನ ಕಾರ್ಣಿಕ ನಮ್ಮ ತುಪ್ಪ ಐತೊಟ್ಟಿಗೆ ನಮಕ್ ಆ ಕಾಳಿಕಾಂಬ ಅಪ್ಪೆನ ಸಾನ್ನಿಧ್ಯ ಕುಡ್ಲಡ್ದು ಅತ್ತನ ಬಾರ್ಕುರುಡು ಮಂಗಳೂರುವರೆ ಮುಟ್ಟ ಓಲು ಉಂಡ ಅವಳು ಅಣ್ಣ ಪಂಜುರ್ಲಿ ಆ ಅಪ್ಪೆನ ಬಲಕೈತ ಬಂಟೆ ಅದು ನಗತ ಬತ್ತಿನ ತುಪ್ಪ ಅಂಚಿತ್ತಿನ ಕಾರ್ಣಿಕದ ಪಂಜುರ್ಲಿನ ಈ ದೈವ ನಡೆದ ಉಳೈಪೋಕ ಈ ಕ್ಷೇತ್ರಡಾಕಲ್ನ ಕುಲದೈವ ಆಯನಂಚಿತ್ತನ ಕಲ್ಕುಡ ದೈವದ ಸಾನ್ನಿಧ್ಯಲ ಉಂಡು ಸೂತ್ರೋಡು ಕಾಪನಂಚಿತ್ತನ ಗುಳಿಗನ ಸಾನ್ನಿಧ್ಯವನ್ನು ಪೂರ ತೂಕ ಬಲೆ ಕ್ಷೇತ್ರದ ಉಳೈಪೋಕ ಕ್ಷೇತ್ರದ ಧರ್ಮ ದೈವಳನ ಅನುಗ್ರಹ ನಮ್ಮ ಮಾತೆಲ್ಲ ಸೇರಿದ ಪಡಕ.
ಆತ್ಮೀಯ ವೀಕ್ಷಕ ಬಂಧುಳೆ, ಬರೀ ವಿಶೇಷವಾದ ಕೊಳಕಾಡಿ ಕಾಳಿಕಾಂಬ ದೇವಸ್ಥಾನದ ಮೂಜನೆ ಮುಕ್ತೇಸರಾದಿತ್ತೊಂದು ಅವೇತೋ ಸಂಸ್ಥೆಲಡು ಸೇವೆ ಮನ್ಪನೆ ತೊಟ್ಟಿಗೆ ವಿಶ್ವಕರ್ಮ ಅಕಲ್ನ ಸೊಸೈಟಿಡ್ ಆರೊಂಜಿ ಸಹಕಾರಿ ಬ್ಯಾಂಕ್ಡ್ ಒಂಜಿ ನಿರ್ದೇಶಕ ಆದಿತ್ತೊಂದು ಸಮಾಜದ ಸೇವೆಯನ್ನು ಬಾರಿ ವಿಶೇಷವಾದ ಮಣ್ತೊಂದುಳ್ಳೇರೆ. ಅಂಚಿತ್ತಿನ ಜಗದೀಶ್ ಆಚಾರ್ಯರು ನಮ್ಮೊಟ್ಟಿಗುಳ್ಳೇರೆ ಆಡೊಂಚ ಪಾತ್ರಗೆ ಆತ್ಮೀಯ ಜಗದೀಶ್ ಆಚಾರ್ಯ ಒಂಜಿ ದೈವ ಕ್ಷೇತ್ರನ ಅತ್ತಂಡ ಧಾರ್ಮಿಕ ಕ್ಷೇತ್ರನ ಆಯ್ತು ಉಳ ಒಂಜಿ ಅಧ್ಯಕ್ಷ ಆವಡಂದ್ರೆ ಒಂಜಿ ದಕ್ಷತೆ ಬಾಡು ಸಮಾಜ ಮಾತ ಪೆಜ್ಜಿದ ಇರನ ಅಧ್ಯಕ್ಷೆ ಮಾಡ್ತದ್ದು ಕರೆನೊಂಜಿ 10 ವರ್ಷದಿಂಚ ಈ ಕ್ಷೇತ್ರಡು ಸೇವೆ ಮಾಡ್ತಂದುಳ್ಳಾರೆ. ನಮ್ಮ ಈ ಸಾನ್ನಿಧ್ಯದ ದೈವದ ಚರಿತ್ರೆ ಇಡೆ ದೈವ ಎಂಚ ಬತ್ತಂಡು ದೈವ ಇಡೆ ಬರೋಡೊಂದನ್ನ ದಾದಾನೊಂಜಿ ಕಾರ್ಣಿಕನಿಕಲ ಸಮುದಾಯ ನಡತೊಂದಿಪ್ಪಡು ದಯಮಂಡ ಕಾಳಿಕಾಂಬನ ಆರಾಧಕರ್ನಿಕಲು ಅಂಚಿತ್ತಿನ ಧರ್ಮದೈವ ಅಣ್ಣ ಪಂಜಿ ನಿಕಲ ಬೇರಿ ಪತ್ತೊಂದು ಎಂಚ ಬತ್ತೇರು ಇಡೆ ಕ್ಷೇತ್ರೋಗ ಬತ್ತ ಆದಪುರ ಕಾರ್ಣಿಕ ದೊಜ್ಪೇರು ನಿಕಲೊಂಜಿ ಸಂಘಟನಾತ್ಮಕವಾದ ಬುಳೆವಡೊಂದಂಡ ಅನ್ನ ಆ ರೀತಿ ಪ್ರೇರಣೆ ಇತ್ತಂಡೆ ಇಡೆ ದೈವ ಎಂಚ ಬತ್ತಂಡೆ. ನಮ್ಮ ಟಿವಿದ ಮಾತಾ ವೀಕ್ಷಕ ಬಾಂಧವರಿಗೆ ಸೊಲ್ಮೆ ಸಂದ ಒಂದು ಈ ನಾಲ್ಕೂರ ಪಂಜುರ್ಲಿ ಮೂಲು ಸಂತಕಟ್ಟೆಡು ನೆಲೆಯಾದ ಸಾಧಾರಣ ಒಂದು 700 ವರ್ಷ ಮುಟ್ಟ ಆಂಡು ಪನ್ಪಿನ ಇತಿಹಾಸನು ಎಂಕುಲು ಕೇನೊಂದುಲ್ಲ. ಈ ಸಂತಕಟ್ಟೆ ಪನ್ಪಿನ ಪುದರೇ ಒಂಜಿ ಬಾರಿ ವಿಶೇಷವಾಯಿನ ಈ ವರ್ಮ ಮಾಗಣೆಗೆ ಮುಲ್ಪ ಒಂಜಿ ಬಾರಿ ವ್ಯಾಪಾರ ಒಂದು ತಿನ್ನ ಜಾಗ ಆ ಜಾಗಗೋಸ್ಕರ ಸಂತಕಟ್ಟೆ ಪನ್ಪಿನ ಪುದರ್ಲ ಬತ್ತಂಡು. ಈ ದೈವಸ್ಥಾನಗೂ 8 ಎಕರೆದಾತು ಭೂಮಿ ಈ ದೈವಸ್ಥಾನಗೂ ಇತ್ತಂಡು. ಈ ದೈವಸ್ಥಾನಗೂ ಕುಡ್ಲದ ಕಾಳಿಕಾಂಬ ದೇವರನ್ನ ಸಂಬಂಧ ಪನ್ನಗ ಆ ಅಮ್ಮನ ನಡೆಕ್ಕೆ ಭೇಟಿ ಕೊರ್ಪಿನಂಚಿನ ಒಂಜಿ ಪದ್ಧತಿ ಬಹಳ ಭಾರಿ ದುಂಬುಡ್ದಿಂಚಿ ನಡತೊಂದು ಬೈದಿನ ಸುಮಾರು ಕುಡ್ಲಗ್ 25 ಕಿಲೋಮೀಟರ್ ಉಂಡು. ಈತು ದೂರನು ನಡತೊಂದೇ ಸುದೆ ಕಡತದು ಓಡೋಡ್ಬೋದು ಸುದೆ ದಾಂಟದು ಅಲ್ತಿರ್ದ ಪಕ್ಕ ಅಮ್ಮನ ಕ್ಷೇತ್ರ ಹೋಗ್ಬೋದು ಅವಳು ಉತ್ಸವಾದಿಲು ಆದು ಅವಳು ನೇಮೋತ್ಸವ ಆದು ಅಲ್ತ ಪಕ್ಕ ಈ ಕ್ಷೇತ್ರವು ಫಿರ ಬರ್ತದೆ ಮೂರು ನೇಮೋತ್ಸವ ಆ ಒಂದು ತಿನ ಪದ್ಧತಿ ದುಂಬುಡ್ದಿಂಚಿ ನಡತೊಂದು ಬತ್ತದಿನ ಇಂಚ ಸುಮಾರು 150 ವರ್ಷಗೂ ದುಂಬು ಮುಲ್ತುರ್ದು ಅಮ್ಮನ ನಡೆಕ್ಕೆ ಪೋನಾಗ ಮೂಲು ಕಾಂಡೆ ಪಿದಡಿ ಎರಡ ಕತ್ತಲಾಪಿಂಚಿನ ಇತ್ತಿನ ಪೊರ್ತು ಪಣಂಬೂರು ಪೇಟೆದ ಆ ಪರಿಸರೋಡು ಒಂತೆ ಅನ್ಯಮತೀಯರು ನಿಂದನೆ ಮಲ್ಪುಯರು ಒಂದು ಹಿಂದುಲ್ನ ದೈವ ಪಂಜಿ ನೆಟೆ ಬರೊಂದುಂಡು ಕತ್ತಲಿಡ್ಕೊಂಡು ನಿಂದನೆ ಮಲ್ಪುಯರು ಅಪಗ ಒಟ್ಟುಡುತ್ತಿನ ಭಕ್ತರಿಗೆ ಒಂಜಿ ವೇದನೆ ಆಪುಂಡು ಅಲ್ಪ ಘರ್ಷಣೆಗೆ ಕಾರಣ ಆಪುಂಡು ಅಪಗ ಪಂಜುರ್ಲಿನ ಅಪ್ಪಣೆ ಆಪುಂಡು ನಮ್ಮ ಕತ್ತಲೆಡು ಪೋಂಡಲ ಪಿರ ಬನ್ನಗ ಬೊಲ್ಪುಡು ಬರ್ಕ ನಿಕುಲು ದಾಲ ಭಯ ಮಲ್ಪೊಡ್ಚಿ ನಮ್ಮ ಪೋಯಿ ಪಂದು ಅಂಚ ಪೋಪೇರು ಪೋದು ಪಿರ ಬನ್ನಗ ಏರ್ ಮಾತ ನಿಂದನೆ ಮಲ್ದೇರ ಅಕಲ್ನ ಇಲ್ಲುಲು ಪೂರ ಪೊತುದು ಆ ಬೊಲ್ಪುಡು ಪಂಜುರ್ಲಿ ಪಿರಬತ್ತನ ಪನ್ಪಿನ ಕಥೆನು ಎಂಕಲ್ನ ಹಿರಿಯರೆಡ್ದು ಎಂಕುಲು ಕೇನೊಂದು ಬೈದ. ಈ 8 ಎಕರೆ ಭೂಮಿ ಇತ್ತಿನಂಚಿನ ಈ ದೈವಸ್ಥಾನ ನೆಟ್ ರಾಷ್ಟ್ರೀಯ ಹೆದ್ದಾರಿಗಳ ಸುಮಾರು ಜಾಗನೆ ಎಂಕುಲು ಬುಡ್ದು ಕೊಡ್ತಾ ಅಂಚೆನೆ ವಿದ್ಯಾಸಂಸ್ಥೆಗಳ ಒಂಜಿ 58 ಸೆನ್ಸದಾತು ಜಾಗನ ಬುಡ್ದು ಗೊತ್ತಾ ಅಂಚೆನೆ ಈ ಕ್ಷೇತ್ರಡು ಕಲ್ಕುಡೆ ಬೊಕ್ಕ ಗುಳಿಗೆ ಅಂಚೆನೆ ನಾಗದೇವರು ಅಂಚೆನೆ ಆಂಜನೇಯ ದೇವರನ ಸನ್ನಿಧಿಲ ಈ ಭೂಮಿಡು ಉಂಡು ಬಹಳ ಕಾರ್ಣಿಕವಾಯಿನ ಈ ಕ್ಷೇತ್ರ ಮೂಲು ಇತ್ತೆ ಪ್ರತಿ ಸಂಕ್ರಮಣಗೂ ಅನ್ನದಾನದ ವ್ಯವಸ್ಥೆನೆಲ್ಲ ಮಲ್ತೊಂದುಲ್ಲ ಊರ್ದ ಪರ ಊರ್ದ ಅನೇಕ ಭಕ್ತರು ಬತ್ತದು ಅಕಲ್ನ ಕಷ್ಟ ಕಾರ್ಪಣ್ಯಲೆಗೆ ಸಮಸ್ಯೆಲೆಗೆ ಪರಿಹಾರವನ್ನು ಪತ್ತೊಂದು ಪೋಂದುಲ್ಲೇರು. ಈ ನಾಲ್ಕೂರು ಪಂಜುರ್ಲಿ ಕ್ಷೇತ್ರೋಡು ಅನಾದಿ ಕಾಲೋಡ್ದಿಂಚಿ ದುಂಬೂರ್ದಿಂಚಿಲ ಮಂಗಳೂರುಡ್ದು ಪತ್ತಿನ ಬಾರ್ಕೂರು ಮುಟ್ಟದ ಗಣ್ಯರು ಮೂಲು ಆಡಳಿತ ಮಲ್ತದು ಮಸ್ತ್ ಸೇವೆ ಮಲ್ದಿನಂಚಿನ ದಾಖಲೆಲು ಎಂಕಲೆಡ ಉಂಡು. ಮಂಡಿಕೇರಿ ಸುಬ್ರಯಾಚಾರ್ ಪನ್ಪಿನಾರ್ನ ಒಂಜಿ ಪುದರು ಎಂಕ್ಲೆಗೆ ದಾಖಲೆಡು ತಿಕ್ಕೊಂದುಂಡು ಆರ್ಲ ಭೂಮಿ ಕೊಡ್ತೇರು ಬೊಕ್ಕ ಒಂಜಿ ಭಕ್ತರು ಒಂಜಿ ಕೋರ್ಟು ವ್ಯಾಜ್ಯೋಡು ಜಯಿಸಿನಕ್ಕೆ ಐಕೊಂಜಿ ಬುಡ್ತಿನ ಜಾಗಲ ನೆಟ್ಟು ಸೇರ್ದುಂಡು ಒಟ್ಟುಗೆ ಎಂಕ್ಲೆಗೆ ಆ ಇತ್ತ ಜಾಗದ ದಾಖಲೆ ಸ್ಟಡಿ ಮಲ್ಪನಾಗ ಒಂಜಿ 8 ಎಕರೆದಾತ ಜಾಗ ಈ ಪಂಜುರ್ಲಿನ ನೆಟ್ಟು ಇತ್ತನ ಪನ್ಪಿನ ಎಂಕ್ಲೆಗೆ ಸರಿಯಾದ ಸ್ಪಷ್ಟವಾದ ಗೊತ್ತಾತನು. ಇತ್ತೆ ಒಂಜಿ 2.5 ಎಕರೆದಾದ ಮಾತ್ರ ದೈವಸ್ಥಾನದ ಸ್ವಾಧೀನೋಡು ಉಂಡು ಬಾಕಿದ ಡಿಕ್ಲರೇಷನ್ ಪೋತುಂಡು ಕೆಲವುದ ಸಮಾಜದ ಪಾಪದ ಕಲೆಗೆ ಐನ್ ಸೆನ್ಸ್ದ ಲೆಕ್ಕ ಅವೇನು ಜಾಗನು ಸುಮಾರು 1 ಎಕರೆ ಚಿಲ್ಲರೆ ಜಾಗನು ಅವೇನು ಐನ್ ಸೆನ್ಸ್ದ ಲೆಕ್ಕ ಕೊಡ್ತೀನಲ್ಲ ಉಂಡು ಅವು ಐಟಿ ಎಂಕಲ್ನ ಸಮಾಜ ಬಾಂಧವ್ಯರೇ ಉಳ್ಳೇರು. ಆತ್ಮೀಯ ವೀಕ್ಷಕ ಬಂಧುಳೆ,
ಬರೀ ವಿಶೇಷವಾದ ಸಾನ್ನಿಧ್ಯದ ಒಂಜಿ ಇತ್ಯದ ಕರಿಣ ಒಂಜಿ ಆಡಳಿತ ಮಂತೊಂದು ಆ ಕ್ಷೇತ್ರದ ಬಗ್ಗೆ ಬಾರಿ ವಿಶೇಷವಾದ ದೈವಗಳನ್ನ ಚರಿತಿನ ತೆರಿಪಾಯನಂಚಿತ್ತಿನ ಜಗದೀಶ್ ಆಚಾರ್ಯಗೆ ನಮ್ಮ ಮಾತೇರನ ವತ್ತಿರ್ತು ಸ್ವಲ್ಪ ಸಂದೇತ ಮಂತಂದ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ಇತ್ಯದ ಆಡಳಿತದ ಒಂಜಿ ಗುರುಕಾರೆ ನಮ್ಮೊಟ್ಟಿಗೆ ಬಿ ಜಗದೀಶ್ ಆಚಾರ್ ಎಕಡದಾರನ ಬುದರ್ಲ ಜಗದೀಶ್ ಮೇರ್ನ ಬುದರ್ಲ ಜಗದೀಶ್ ಮೇರ್ ಬಿ ಜಗದೀಶ್ ಆಚಾರ್. ಆತ್ಮೀಯ ಜಗದೀಶ್ ಆಚಾರ್ಯ, ನಮ್ಮ ಈ ಕ್ಷೇತ್ರದ ಒಂದು ಜಾತಿ ಕಾರ್ಮಿಕದ ಬಗ್ಗೆ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರಿಪಾವಡಿರಿ. ಅನ್ನಗ ಎಂಕ್ಲೆಗ್ ಮೂಲು ಪಂಜುರ್ಲಿ ದೈವ ಬತ್ತು ದಿನ ದೈವನೇ ಮೂಲು ದೇವರನ್ನ ಮುಗಮಲ್ಪಡ್ದಂಡ ಒಂಜಿ ಕಮಿಟಿ ನಿರ್ಣಯ ಮಲ್ತದೆ ಬಿಂಬ ನಿಗಂಟು ಮಲ್ತದ ಅನಾಗ ಮಕ್ಕಳು ಕಮಿಟಿ ತಕ್ಕ ಬರ ಎಲ್ಲ ಕಾಂಡೆ 5 ಗಂಟೆ ಮುಹೂರ್ತ ಫಿಕ್ಸ್ ಮಲ್ತೇರು. 5 ಗಂಟೆ ಮುಹೂರ್ತ ಫಿಕ್ಸ್ ಮಲ್ತದ್ದು ಪೂರ ಪೋಯರು ದಯ ನೆನಪಣ್ಣ 3 ಗಂಟೆ ರಾತ್ರಿಗೆ ದೈವ ನೆಪೋದು ಶಿಲ್ಪಿನ ಮೆಂತದ್ದು 5 ಗಂಟೆ ಲಕ್ಕ ಪಡೆದು ದೈವದ ಮೂರ್ತಿ ರೆಡಿ ಮಲ್ತೇರಿಗೆ. ರೆಡಿ ಮಲ್ತದ ಎರಕ ಮೈತದ್ದು ದೈವದ ಮೂರ್ತಿ ರೆಡಿ ಅದು ಪೋಂಡು 5 ಬಕ್ಕ ಮಕ್ಕಳು ಕಮಿಟಿ ದಕ್ಕಲು ಬರ್ತದ್ದು ಶಿಲ್ಪಿನ ಮೆಂತೇರಿಗೆ ಲಕ್ಕಲೆ 5 ಗಂಟೆ ಟೈಮ್ ಮಾಡಿ ಮೂರು ತಾಂಡು ಮುಗ ಮಲ್ಪುಗ ಬಂಡದು ಆತು ಬರ್ತನಾಗ ದೈವದ ಮಕ್ಕಳು ಶಿಲ್ಪಿ ಪಂಡೇರು ಒಂದು ಮುಗ ಮಲ್ತದ ಆತನು ಈಕಲ್ ಮತ್ತೆ ಮೆಂತಿನತ ರೆಡಿ ಆತನು ದೆತ್ತು ತೋಜಾರಿಗೆ. ಈ ಕ್ಷೇತ್ರ ಜೀರ್ಣೋದ್ಧಾರ ಆದ ಎತ್ತ ಸಮಯ ಅಂಡ ನಮ್ಮ ಜೀರ್ಣೋದ್ಧಾರ ಅದು ಒಂಜಿ 10 ವರ್ಷ ಆಡುತ್ತೆ. 73 ಆಯ್ನು ಜೀರ್ಣೋದ್ಧಾರ. ಫಸ್ಟ್ ಜೀರ್ಣೋದ್ಧಾರ ಏನು ಹಿಡ್ದಕ್ಕೆ 2005 ಕುಡಾರ ಜೀರ್ಣೋದ್ಧಾರ ಮಲ್ತು 5 ಬಕ್ಕ ಪೂರ ಅಂತ ದೇವಸ್ಥಾನ ಜೀರ್ಣೋದ್ಧಾರ ಮಲ್ತಿ ಬಕ್ಕನೇ ಒಂದು ಅಂತ ಬೆಳಗೊಂದು ಬತ್ತೇನು ಬಕ್ಕ 71 ಮುಲ್ಪ ವಿಶ್ವಕರ್ಮ ಸೇವಾ ಸಮಾಜ ಪಂಡೊಂದು ಸಂಘ ಸ್ಥಾಪನೆ ಮಲ್ತ ಅಲ್ತ ಜವಣರ್ನಕ್ಲು ಪೂರ ಒಟ್ಟಿ ಸೇರಿದು ಬಕ್ಕ ಅಂಚನೆ ಶ್ರೀ ದುರ್ಗಾ ಜ್ಯುವೆಲರ್ಸ್ ಬಳ್ಳೂರು ವಾಸುದೇವಾಚಾರ್ಯ ಆರ್ನ ಮುಖಾಂತರ ಈ ದೇವಸ್ಥಾನ ಫುಲ್ಲು ಜೀರ್ಣೋದ್ಧಾರ ಮಲ್ತದ್ದು ದೇವಸ್ಥಾನ 6 ಬೆಳಗಾಯಿನ ನಮ್ಮ ದುರ್ಗಾ ಜ್ಯುವೆಲರ್ಸ್ದ ವಾಸುದೇವಾಚಾರ್ಯ 73 ಅದಕ್ಕೆ 2005 ಕೂಡ ಬ್ರಹ್ಮಕಲಶ ಮಲ್ತೇನೆ. 2005 ಬ್ರಹ್ಮಕಲಶ ಮಲ್ತದ್ದು ಪಕ್ಕದ ಅಂಚನೆ ಎಡ್ಡೆರಡು ದೇವರನ್ನ ದಯವಿಟ್ಟು ನಡ್ತೊಂದು ಬರೋದುಂಡು ಪನ್ಪೆ ಅನ್ನತ್ತೆ. ಭಾರಿ ವಿಶೇಷವಾದ ಬಳ್ಳಿದ ಮುಗಮೈಪನಂಚಿತ್ತನ ಸಂದರ್ಭ ನಡತನಂಚಿತ್ತನ ಕಾರ್ಮಿಕನು ಭಾರಿ ಪರ್ಲ ಕಂಟಿಡು ಬಿಡ್ಪಾದ ಕೊರಿಯಾರೆ ವೀಕ್ಷಕ ಬಂಧುಗಳ ಪರವಾದಿರಿಗೆ ಸ್ವಲ್ಪ ಸಂದೇತ ಮಾಡ್ತಂದಲ್ಲ. ವೀಕ್ಷಕ ಬಂಧುಳೆ, ಬಾರಿ ನಮ್ಮ ಒಂದು ವಿಶೇಷವಾದ ತೂಪುಣಂದ ಧರ್ಮ ದೈವಳನ್ನ ಒಂದು ಚಾಕಿರಿ ಮನ್ಪುಡಂದ ಯೋಗ ಬೋಡು 100 ದೇವೇರನ್ನು 1000 ದೇವೇರನ್ನು ನಂಬೋಳಿ ಒಂಜಿ ದೈವ ನಂಬೋಡಂದ ತೀರ್ಥಮಿತ್ತ ಆಲೋಚನೆ ಮಲ್ಪಡು ಯಾಕೆ ಎನ್ನಗ ಧರ್ಮ ದೈವಳನ್ನು ನಂಬು ನಾವು ಮುಖ್ಯತ್ತು ಅದು ನಡಪೊಂದು ಬೋಪನ ಭಾರಿ ವಿಶೇಷ ಅಕ್ಲಿನ ಉಮಿತ ತೂಂದು ಬಣ್ಪೇರು ಅತ್ತಂದಂಡ ಬೆತೆ ಬೇಯ್ತಿರ್ತೀರಿ ಕಾರ್ಣಿಕದ ಅದು ಸುಲಭ ಜೈಗೆ ಕಟ್ಟಬಾಡ್ಲುಂಡು ದೇವರನ್ನ ನಂಬನಕ್ಕೆಲ್ಲ ಕಟ್ಟಬಾಡುಂಡು ಅಂಡ ಒಂಜಾತು ಭಜನದ ಹೊರಟು ಆರಾಧನೆ ಮಲ್ಪನ ಪ್ರಕ್ರಿಯೆಯನ್ನು ತೂಪ ಅಂಡ ದೈವಾರಾಧನೆ ಅಂಚತ್ತೆ ನಮ್ಮ ಇಟ್ಟು ಮಾಡಿದ ಮುಲಿಟ್ಟು ನಂಬಿ ಇರಂದಲ್ಲ ಪಲೈಬಾರ್ದು ನಂಬಿ ಇರಂದಲ್ಲ ಪಜ್ಜಿ ಮಾಡಲ್ಬಾರ್ದು ನಂಬಿ ಇರಂದಲ್ಲ ಈಗ ಕಟ್ಟುಬಾಡ್ಲುಂಡು ಅವು ಅಂಚಿತ್ತಿನ ರೀತಿ ನಂಬುನಂಚಿತ್ತಿನ ಮಾತ್ರ ವ್ಯವಸ್ಥೆ ಇಪ್ಪುನು ತುಳುವನಾಡು ಇಟ್ಲ ಇನೇ ವಿಶ್ವಕರ್ಮ ಸಮುದಾಯ ಅಕಲ್ನ ಬೆರಿಮುಲ್ಲಾದು ಅಂತ ನಂಚಿತ್ತಿನ ಧರ್ಮದೈವ ಅಣ್ಣಪ್ಪಂಜುರ್ಲಿ ಈ ಕ್ಷೇತ್ರ ಭಾರಿ ಪೊರ್ಲುಡು ಬೆಳಗೊಂದಿಪ್ಪು ಎಂದಂಡ ಐಕೊಂಜಿ ಅಕುಲು ನಿತ್ಯವಾದ ನಡಪವನಂಚಿತ್ತನ ಸೇವೆಲ ಕಾರಣ ಒಂಜಿ ದೈವನು ಭಾರಿ ಶುದ್ಧಾಚಾರೋಡು ಇಡ್ಡೊಂದು ಭಾರಿ ಪೊರ್ಲುಡು ಒಂಜಿ ದೈವ ಪಣ್ಪನ ಅಲವದ ಕರ್ಸಲ ಎತ್ತಿಲಕ ಅವನ ಏತು ಕೂಟೊಂದುಳ್ಳೇರ ಆತ ಪರ್ತೆ ಆಪುಂಡು ಭಕ್ತಿ ಪಣ್ಪನ ಕೂಟುಂಡು ಆತ ಪರ್ತೆ ಆಪುಂಡು ಉಣ್ಣುತ್ತ ಅಜಿಪತ್ತ ಐನ ದಿನಟ್ಟು
374 ದಿನಲ ಗ್ರಹಣದಂಜಿ ದಿನ ಬಡ್ದು ವಿಶೇಷವಾದ ದೈವಗು ತೂತಡರ ದೀಪನಂಚುತ್ತಿನ ಭಾರಿ ವಿಶೇಷ ಸಾನ್ನಿಧ್ಯ ದೈವನ ಶುದ್ಧ ಮುದ್ರಿಕೆ ಮಲ್ತದೆ ಕಿಂಚಿತ್ ಪುರ್ಪಾಣ್ಲಕ್ಕಿರ್ತದೆ ನಂದಾದೀತ ದೀಪನಂಚುತ್ತಿನ ಭಾರಿ ವಿಶೇಷ ಸಾನ್ನಿಧ್ಯ ಅನ್ನ ಪಂಜಲಿನ ಅಂಚಿತ್ತಿನ ಆ ದೈವದ ಸೇವೆನ ಕುಡಂಜಿ ಈಶ್ವರೆ ಯಾಕಡೆ ರಡ್ಡು ಜಗದೀಶನಕ್ಲೆಂತುಯ್ಯ ಇತ್ತೆ ಸದಾಶಿವ ಆಚಾರ್ಯ ನಿರಂತರವಾದ ದೈವದ ಸೇವೆ ಮಲ್ತನ ಆಡ ಪಾತ್ರಿಗೆ ಆತ್ಮೀಯ ಸದಾಶಿವ ಆಚಾರ್ಯ ಈರೆಡ್ದು ದುಂಬು ಮೂಲು ದೈವಗೆ ಏರು ಧೂಪ ದೀಪ ಕೊರೊಂದಿತ್ತಾರೆ ದುಂಬು ಸುರುಟು ಅಜ್ಜಿಯರು ಮಲ್ತಂತೇರಿಗೆ ಪೂಜೆ ಮಲ್ತಂತೇರಿ ಐದು ದುಂಬು ಏರು ಬಂದಂಕ್ಲಿಗೆ ಜ್ಞಾಪಕಜ್ಜಿ ಐದು ವಾಕ್ಯ ಅಪ್ಪ ಪೂಜೆ ಮಲ್ತಂತೇರಿ ಅಪ್ಪನ ರಾಮಾಚಾರ್ಯ ಅಂದು ಐದು ಬಕ್ಕತ್ತೆ ಯಾನು ಪೂಜೆ ಮಲ್ಪ ಅಂಕ ದುಂಬು ಯಾನು ಎಲ್ಲಿ ಉಪ್ಪಿನಾಗ ಮುಲಿತ ಮಾಡುತ್ತೇನೆ ಪಂಜುರ್ಲಿ ದೈವದ ಅಂದೇಕ ಐದು ಬಕ್ಕ ಒಡಿಲ್ ಬಾಂಡು ಐದು ಬಕ್ಕತ್ತೆ 71ನೇ ಇಸ್ವಿ ಹೆಂಗೆ ಸಂಘ ಸ್ಟಾರ್ಟ್ ಮಾಡ್ತಾ 3 ಐದು ಬಕ್ಕ ಆಯ್ತಾ 3ನೇ ವರ್ಷಗಳು 2ನೇ ವರ್ಷಗಳು ಹೆಂಗೆ ಸಂಘ ವಾರ್ಷಿಕ ಮಾಸದ ಮಲ್ತ ಮುಲ್ಪ ದಾಲ ಎತ್ತೀಜಿ ಖಾಲಿ ಜಿಡ್ಡು ಮಾತ್ರ ಎತ್ತೀನಿ ಅವಕ್ಕೆ ಮಡಲ್ ದೊಂಬ ಬಾರ್ದು ಹೆಂಕರು ಸಂಘ ಸ್ಟಾರ್ಟ್ ಮಲ್ತ ಅವೇ ಒಂದೇಕು ವಾಸ್ತವ ಬುಳ್ಳೂರು ವಾಸ್ತವ ದುರ್ಗಾ ಜ್ಯುವೆಲರ್ಸ್ ವಾಸ್ತವಾಚಾರ್ಯನ ಅಧ್ಯಕ್ಷ ಮಲ್ತಿದ್ದು ಆರು ಕೇಣಿದೇರಿ ಆರೆಗೆ ಒಂಜಿ ಸಭೆಗೆ ಪೋದು ಗೊತ್ತಿಜ್ಜಿ ಆ ವಿಷಯ ಗೊತ್ತಿಜ್ಜಿ ಪಾತ್ರ ಸಮೇತ ಯಾರೇ ಗೊತ್ತಿಜ್ಜಿ ಎಂಕು ಬಡ್ತಿ ಎರಡು ಮಲ್ಪಲಿ ಆಯ್ಕ ಎಂಕುಲು ಪಂಡ ಹಿರಿಯ ಬರೋಡು ಬಂದು ಅಂಚೆ ವಾರ್ಷಿಕ ಮಹಾಸಭೆ ಆಂಡು ಅವೇ ಮಹಾಸಭೆ ಆಯ್ದು ಬಕ್ಕ ಆರೆಗೆ ಹೆಂಚಿನವ ಆರೆಗೆ ಒಂಜಿ ಮನಸ್ಸು ತೋಜಿಂಡು ಇವಾಗ ಐಟು ದೊಂಬ ಅಂಚಿನ ಉಪ್ಪಾಡು ಮಡಲ್ ದೊಂಬ ಬಾರ್ದಿನ ಉಪ್ಪಾಡು ಪ್ರಶ್ನೆ ಬೇಕು ಅಂದು ಪ್ರಶ್ನೆ ಇದು ಮಾತಾದು ಆರೆಗೆ ಒಂಜಿ ವಯಸ್ಸಾಕೊಂಡು ಜೀರ್ಣೋದ್ಧಾರ ಮಲ್ಪಾರೆ ಎಂಗಳು ಪೂರ ಊರ್ದಾಗ ಮತ್ತು ಒಟ್ಟಿಗಾದು ಆರೆಗೆ ವಯಸ್ಸಾಗೋರಿಯ ಅವ 73 ಜೀರ್ಣೋದ್ಧಾರ ಅಂಡು ಅವಾಗ ಈತ ಮತ್ತು ಇತ್ತೆ ಮತ್ತು ಈತ ಮತ ವ್ಯವಹಾರ ಮತ ಅನ್ನುಂಡು ಬಕ್ಕ ಎಂಗಳು ಪಣ್ಣಿನ ಪಾತ್ರ ಪೂರ ಫಲಿತನ್ನುಂಡು ಒಲ್ಪ ಬೋಂಡಲ ಎಂಚಿನ ಎಂಗಳು ಪಂಡಲ ಪಂಜುರ್ಲಿ ನಡಪಡ ಕೊರ್ಪೆ ಪ್ರತಿಯೊಂದು ಕೆಲಸ ಇತ್ತೆ ಪ್ರತಿ ದುಂಬು ಒಂಜಿ 2 ಇಂಚ 3 7 ಜನ ಬರಂತಿಜಿ ಇತ್ತೆ ಸಾಧಾರಣ ಮಟ್ಟಿಗೆ 100-200 ಜನ ಮಟ್ಟ ಸೇರುವೆ ಪೂಜೆ ಟೈಮಿಗೆ 16 ಗಂಟೆಗೆ ಮಧ್ಯಾಹ್ನ 16 ಗಂಟೆಗೆ ಈಗಲೂ ಪೂಜೆ ಮಲ್ಪುವ ಅಂಚನೆ ಈತ ತನ್ನ ಅನ್ನ ಸಂತರ್ಪಣೆ ಹಾಪುಡು ಈತ ಮತ್ತು ವ್ಯವಹಾರ ಮಲ್ತಂದುಲ್ಲ ಆಯ್ತು ಮಟ್ಟ ಎಂಗಳು ಕಮಿಟಿ ಮತ್ತು ಎಡ್ಡ ವೃದ್ಧಿ ಮತ್ತು ನಡ್ತಂದು ಪೊರ್ಲುಡು ಸೇವೆ ಕೊರಂದು ಮಾತ ಪೊರ್ಲು ನಿಚ್ಚ ಪಂಜುರ್ಲಿಗೆ ದಾದಪುರ ಸೇವೆ ಕೊರಂದಲ್ಲ ನಿಚ್ಚ ಕಾಲು ಪೂದಿದು ನೀರು ಕುಚ್ಚಿಗೆ ನೀರು ತೀದು ಆತ ಒಂಜಿ ಊದತ್ ಪೊತ್ತ ದೀಪಿನ ಸಂಕ್ರಾಂತಿ ಪರ್ಬ ಚೌತಿ ಒಂದು ಪೂರ ದಾದಪುರ ಸೇವೆ ಕೊರ್ಪಾರ ಸಂಕ್ರಾಂತಿಗೆ ಪಂಚಗಜ್ಜೆ ನೀರು ಓಂ ಪಂಚಗಜ್ಜೆ ಅನ್ನೋದು ವಿಶೇಷ ಬಕ್ಕ ಬರ್ಬೋಗು ಅವು ದೀಪಗಳು ಬಕ್ಕ ಅದಕ್ಕೆ ದೋಸೆ ಮಾತ್ರ ಮಲ್ತದ್ದು ಉಪ್ಪಾಡಂದ ದೋಸೆ ಪಾಡ್ದು ಅವೇನು ಮಲ್ಪಡು ಉಪ್ಪು ಪಾಡಂದೆ ದೋಸೆ ಚಪ್ಪೆ ದೋಸೆ ಅಂಚ ಅವು ಮಲ್ಪಡು ನಮ್ಮ ಧರ್ಮದ ಇವಾಗ ನಾಲ್ಕೂರ ಪಂಜುರ್ಲೆಗೆ ನಮ್ಮ ಭಾರಿ ವಿಶೇಷ ನಿತ್ಯ ಸೇವೆ ಮಸ್ತ್ ಕೊರುವ ಅಂಡ ವಿಶೇಷವಾಗಿ ನಂಚಿತ್ತನ ಸೇವೆ ಪ್ರೀತಿದ ಕೆಲವು ಕಡೆ ಕಿಂಚಿತ್ ಸೇವೆ ಅಂದ್ಬಿಟ್ಟು ಕೆಲವು ಕಡೆ ಕಾರ್ತಿ ಪೂಜೆ ಒಂಚೆಂಡು ಪೂ ಇಂಚ ಕಿಂಚಿತ್ ಸೇವೆ ಅಂದ್ ಮಾತಿರಲ್ಲ ಕೈ ಮುಖ್ಯನ ಒಂಜಿ ಮದ್ಮೆ ಅನಗನ ಅತ್ತಂಡ ತಮ್ಮನ ಅನಗನ ಎಡ್ಡ ಕೆಲಸಗಾನಗ ಒಂಜಿ ಅರಿಕೆ ಅಂಚಿತ್ತಿನ ಪ್ರೀತಿದ ಸೇವೆದಾದ ಒಂಜಿ ವಿಶೇಷ ಮಲ್ಲಿಗೆ ಬಂದಾಗ ಎಂಗಳು ಮೂಲ ಒಂಜಿ ಕೆಲಸ ಮಲ್ಪಿನ ಟೈಮಿಗೂ ಎಂಗ್ ಮುಲ್ಪ ಗರ್ಭನಾಗ ಮಲ್ಲಿಗೆ ಪರಿಮಳ ಬರ್ತದೆ ಎಂಗಳಿಗೆ ಅವು ಸ್ವಲ್ಪ ಎಂಚಿನ ಬಂಡ ಸಾಧ್ಯ ಇದ್ವಿ ಆತು ಒಂಜಿ ಪರಿಮಳದ ವಸ್ತು ಅವು ಮಲ್ಲಿಗೆ ಭಾರಿ ವಿಶೇಷ ಇತ್ತಲ್ಲ ಬಕ್ಕ ಹೋಮ ಪಂಚಗಜ್ಜೆ ಬಕ್ಕ ನಿತ್ಯ ಪಂಚಗಜ್ಜೆ ಕಾಲಿ ಪಂಚಗಜ್ಜೆ ಎಲ್ಲ ಉಂಟು ಬಕ್ಕ ಹೋಮ ಪಂಚಗಜ್ಜೆ ವಿಶೇಷ ಈರ್ನ ಜೀವನಡು ಈತ ಚಾಕಿರಿ ಮಾಡ್ತದೆ ಈತ ವರ್ಷ ಅಂಡು ದಾದಾಲ ನಡತಿನ ವಿಶೇಷ ಘಟನೆ ದಾಳ ಉಂಡ ಮೂಲ ಕಾರಣಕ್ಕದ ಇಂಜ ಉಂಡು ಅವು ಬಂದರೆ ಎಂಕ್ಲೆ ಆಪುಜಿ ಒಂಜಿ ಸಂಕ್ರಮಣ ಮೂರು ಪ್ರಾರ್ಥನೆ ಮಾಡ್ತದೆ ಪ್ರಸಾದ ಕೊಂಡ್ಪೋಯಲ್ಲ ಬುಕ್ಕೊಂದು ಸಂಕ್ರಮಣದ ಅಕ್ಕಳಿಗೆ ಕೆಲಸ ಹತ್ತಿನ ಬಂದು ಅಕ್ಕಳು ಸಹಕಾರ ಕೊಡ್ತೇವೆ ಜಿಂಜ ಉಂಡು ಬಕ್ಕತ್ತೆ ಎಂಕ್ಳು ಪಣ್ಣಿನ ಕೆಲಸ ಹೋಗ್ಲತ್ತೆ ಒಂಜಿ 10 ಬಂದ ಆಪುಜಿ ಪೂರ ಅವು ಗುಣ ಆಪುಡು ಪೂರ ಪ್ರತಿಯೊಂದು ಪಕ್ಕ ಎಂಕ್ಲ ಮುಲ್ತ ದೈವದ ನೀರ್ದ
ಉಗ್ಗಿಯಲ್ದ ನೀರು ಭಾರಿ ವಿಶೇಷ ಪ್ರತಿಯೊಂದು ವಾಸಿಕಲ ಅವೇನು ಕೊಂಡ್ಬೋದು ನಿತ್ಯ ನಿಕ್ಲು ಉಪಯೋಗ ಮಾಡ್ತಾಯಿಲ್ಲ ನಿಕ್ಲ ವಾಸಿಕಲ ಒಂದೆಲ್ಲ ಬಂದು ಪ್ರಶ್ನೆ ಬಂತೇರಿ ಅಂದು ಇವು ಕೂಚಿ ಬುದ್ಧಿ ಇದು ನಿಕ್ಲು ಕೊರಿಯರ್ಡ ನಿಕ್ಲ ಭಾರಿ ವಿಶೇಷ ಆಯ್ತಾಯ್ತು ಮಲ್ಲ ನಿಕ್ಲಿಗೆ ಪವಿತ್ರ ಓಲದ್ದಿ ವಾಸಿಕಲ ಗುಣ ಆಗ್ಬಿಡು ಐತ ವಿಶೇಷವಾದ ನಮ್ಮ ತೋಪ ಧರ್ಮದೈವ ಅಣ್ಣಪ್ಪ ಪಂಜುರ್ಲಿಗೆ ನಿಖಲು ವಾರೀತಿದ ಒಂಜಿ ಕೋರಿ ಅಗೇಲು ಮಲ್ತ ಕೆಲವು ಮಲ್ಪನ ಕ್ರಮ ಉಂಡು ನಿಖಲು ವಾರೀತಿದ ಸೇವೆ ಕೊರ್ಪಾರೆ ಇಂಕ್ಲು ಪಂಚಗಜ್ಜೆ ಮಾತ್ರ ಸಾತ್ವಿಕ ದಾಲ ನೇಮದ ಪೊರ್ತುಗು ಕೋರಿ ಕಡಪನ ಪಿದೆ ಶುದ್ಧ ಸಾತ್ವಿಕ ಅಂದು ಶುದ್ಧ ಪಂಚಗಜ್ಜೆ ಬೊಕ್ಕ ಬೊಂಡ ಭಾರಿ ಪೊರ್ಲುಡ್ ನಂಗೆ ಸದಾಶಿವಾಚಾರ್ಯ ದೈವದ ವಾರೀತಿ ಪರ್ಬ ಚೌತಿ ಸಂಕ್ರಾಂತಿ ದೈವದ ಸೇವೆ ಎಂಗಳು ಮಲ್ತೊಂದುಳ್ಳ ಪಣ್ಪನ್ನ ಭಾರಿ ಪೊರ್ಲು ತೆರಿಪೈರಾಗಿ ನಮ್ಮ ಮಾತೇನ ಒತ್ತಿರದೆ ಸೊಲ್ಮೆ ಸಂದಾಯ್ತ ಮಾಡ್ತಂದುಳ್ಳ ಆತ್ಮೀಯ ವೀಕ್ಷಕ ಬಂಧುಗಳೇ, ನಮ್ಮ ಒಟ್ಟಿಗೆ ವಿಶ್ವಕರ್ಮ ಸಮುದಾಯದ ಆಡಳಿತ ಮುಕ್ತಿ ಈ ಮೂಲತ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ಎಂಚಿತ್ತಿನ ಭುಜಂಗಾಚಾರ್ಯುಳ್ಳೇರು ಅಂಜನೆ ಚಂದ್ರಶೇಖರ್ ಆಚಾರ್ಯ ಕಾರ್ಯಂತರಾದ మరి ವಿಶೇಷವಾದ ಸೇವೆ ಮಲ್ತೊಂದುಳ್ಳೇರು ಅಂಜನೆ ಗಾಯತ್ರಿ ಮಹಿಳಾ ಮಂಡಲದ ಗುರುಕಾರ್ಯ ಎಂಚಿತ್ತಿನ ಸತ್ಯಕ್ಕ ಒಳ್ಳೆಯರು ಅಂಜನೆ ಪೂರ ಮಹಿಳಾ ಮಂಡಲದ ಸದಸ್ಯರು ಪೂರ ಆಡಳಿತ ಸಮಿತಿದ ಪದಾಧಿಕಾರಿನಕಲು ಪೂರ ಜವಣರುಳ್ಳೇರು. ವೀಕ್ಷಕ ಬಂಧುಗಳೇ, ಭಾರಿ ಕಾರ್ಣಿಕದ ಕ್ಷೇತ್ರ ನಾಲ್ಕೂರ ಪಂಜುರ್ಲಿ ಪುದರೆ ಅದ್ಭುತ. ಈ ಕ್ಷೇತ್ರಗೂ ಧರ್ಮದೈವ ಎಂಚ ಬತ್ತೆಂದಕ್ಕೆ ಅನ್ನಗ ಈ ನಡೆಟ್ ನಾಲ್ ಊರ್ದಕಲ್ನ ಶ್ರದ್ಧೆನೇ ಸಾಕಾರದ ಧರ್ಮದೈವ ಬತ್ತೆ ಬಂಡ ಇಟ್ಟದಲ್ಲ ಅತಿಶಯೋಕ್ತಿ ಇಜ್ಜಿ ನಾಲ್ ಮೇರ್ದುಲ ತನ್ನ ಕಾರ್ಣಿಕನು ತೊಜಿಪಾದ ತನ್ನ ವ್ಯಾಪ್ತಿಯನ್ನು ಬಂಡ ಜಾಗೇನು ಮಲ್ಲ ಮಲ್ತ ಜನ್ಮ ಎಕರೆದಾತ ಭೂಮಿ ಧರ್ಮದೈವ ಎಣ್ಣ ಪಂಜ ಮಾತೆರೆಯಲ್ಲಿ ಎಡ್ಡೆ ಮಲ್ತದ್ದು ತನ್ನ ಭೂಮಿನ ಪಡೆ ಒಂದೇ ಆ ಭೂಮಿನ ಸದ್ವಿನಿಯೋಗ ಮಲ್ಪನಲ್ಕ ಇಡೀ ಆಡಳಿತ ಸಮಿತಿ ಮಂತದನ್ನು ಒಂಜಾತ ವಿಶ್ವಕರ್ಮ ಸಮುದಾಯ ಏನೇ ಆಡಳಿತ ವರ್ಗತೆ ತಂದು ಧರ್ಮದೈವಗೂ ಸಾತ್ವಿಕವಾಯಿನ ಅಂಚುತ್ತಿನ ಸೇವಕರು ನಿಜವಾದ ಧರ್ಮದೈವಣ್ಣ ಪಂಜಲಿ ಸಾತ್ವಿಕ ದೈವನೇ ಅಂಚುತ್ತಿನ ದೈವಗೂ ವಿಶೇಷವಾದ ಸೇವಕರೊಂದು ಮುಲ್ತುರ್ದು ಕಾಳಿಕಾಂಬ ದೇವಸ್ಥಾನ ಕುಡ್ಲ ಬರೆ ಮುಟ್ಟೋಗ್ಲ ಭಂಡಾರ ಪೋದು ಅವಳು ಧರ್ಮದೈವದ ನೇಮೋತ್ಸವ ನಡತದೆ ಆಯ್ತಾ ಬೆರಿಕ್ ಮೂಲ ನಡಪನಂಚಿತ್ತನ ಪುನ್ನಮೆದ ಸಂದರ್ಭ ನಡಪನಂಚಿತ್ತನ ಸೇವೆ ಮಾತ ಕಟ್ಲಿನ ಬಾರಿ ಪೊರ್ಲು ಮಲ್ಪೇರು ಕ್ಷೇತ್ರದುಳೈ ಧರ್ಮದೈವ ಅಣ್ಣ ಪಂಜಲಿ ನಂಡ ಪಿದೈ ಕಲ್ಕುಡನ ಸಾನ್ನಿಧ್ಯ ಉಂಡು ಗುಳಿಗ ಸಾನ್ನಿಧ್ಯ ಉಂಡು ಅಂಚನೆ ಪರಿವಾರ ಶಕ್ತಿಲ್ನ ಕಾರ್ಣಿಕರದಾದ್ರಿ ಕ್ಷೇತ್ರ ನಾಲ್ಕು ರುಡ್ದಲ ಪುಗರ್ತೆ ಪಡೆಯನಂಚಿತ್ತನ ಕ್ಷೇತ್ರ ಭಾರಿ ವಿಶೇಷವಾದ ಚಿತ್ರ ಸಾನ್ನಿಧ್ಯ ಬೈದ ಈ ಕ್ಷೇತ್ರದ ಪೊಲಬಲೆ ನಮ್ಮ ಪುರ ತಿರಿಯೊಂಡ ಈ ಕ್ಷೇತ್ರದ ಧರ್ಮದೈವ ಅಣ್ಣ ಪಂಜುರ್ಲಿ ನಾಲ್ಕೂರ ಪಂಜುರ್ಲಿನ ಆಶೀರ್ವಾದ ನಂಗೆ ಮಾತೆರೆಗಳು ಇಪ್ಪಡ ಪಂಡದು ನಮ್ಮ ಈ ಭಾರಿ ಪೊರಲ ಕಂಟದ ದೈವನಡೆ ಕಾರ್ಯಕ್ರಮಕ್ಕೆ ಮುಗಿತಲ್ಲದ ಚುಕ್ಕಿದೀಕ ಮಾತೆರೆಗಳ ಸೊಲ್ಮೇಡ. ಕಾರ್ಯಕ್ರಮದ ಪ್ರಾಯೋಜಕರು ನಾನು ಸೂರ್ಯ ಅಡಿಗೆ ಎಣ್ಣೆನೇ ಉಪಯೋಗಿಸ್ತಾ ಇದ್ದೀನಿ. ನೀವು